ನೆನಪಾಂಡಪ್ಪೆ ಕತೆ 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 ನೆನಪಾಂಡ ನಾನಿಂಚ ಪೋಪುಣ ನೆಟ್ಟೆ ಗಾಡಿ ತೆಪ್ಪುಣ ಇಂಚ ನೆಟ್ಟೆ ಪೋಪೇರು ತುಳಿಯ ರಿಷಬ್ ಶೆಟ್ಟಿ ಲಕ್ಕನೇ ತೋಜುವರಿಂಕ್ ಏನೇನ ಕ್ಲೋತ್ ಅಂಗಡಿಗೆ ಬತ್ತೆ ಒಂದು ಕೊಡವೆ ಇತ್ತು ಬಾರ್ದೇನೆ ಮಡಿಪಡಾತೆ ಇತ್ತ ಕುಡ್ಲಾಗ ಪ್ಯಾರಂಡು ಮತ್ತು ಐಟಮ್ ಬೋರ್ಡ್ ಒಂದು ಪೂರ ಲಿಸ್ಟ್ ಮಂತ ದೀಡಿಯೆ ಬುಗದಾಯ್ತ ಗೊತ್ತು ಇನ್ನೊಂದು ಟೀ ಶರ್ಟ್ ದೆತ್ತೊಂಡೆ ನಾನು ಇಂಕಂದು ಎಣ್ಣೆ ಶಾಪರ್ದು ಲೂಸ್ ಹಾಪುಂಡು ಬಟ್ ಓಕೆ ಸೋಕುಂಡು ಅಂಚೆ ಇಂಕ್ ಇಷ್ಟ ಅಂಡು ದೆತ್ತೊಂಡೆ ಕುಡ್ಲಾಗ ಪ್ಯಾರಂಡು ಇತ್ತು ಸ್ಕೂಟರ್ ದೀಡೊಂದು ಫುಲ್ ಇದು ಡ್ರೆಸ್ ಆವಡಿತ್ತು ಖಾಲಿ ಆತಂಡು ಪತ್ತಂಡನ ಫುಲ್ ಚಾರ್ಜ್ ಆವಂದ ಕಸ ಫುಲ್ ತುರುದು ಬಂದರ್ ದಡಿ ಬೋಡದು ನೆತ್ತ ಚಾರ್ಜರ್ ಉಂಡಮ್ಮ ಚಾರ್ಜರ್ ಸ್ಕೂಟರ್ದ ಚಾರ್ಜ್ ಒಂಜಿ ಗುಟ್ಲಿ ಕಮ್ಮಿ ಉಂಡು ಕುಡ್ಲಾಗ ಪೋಡು ಫುಲ್ಲು ಚಾರ್ಜ್ ಇಪ್ಪಡು ಚಾರ್ಜ್ ಇದು ಹಿಡ್ಗ ಸ್ವಿಚ್ ಮಾಡ್ಲಿ ಒಂಜಿ ಗುಟ್ಟಿ ಕಮ್ಮಿ ಉಂಡು ನಾಲ್ಕು ಒಂಜಿ ಕಮ್ಮಿ ಇಪ್ಪಣೆ ಕೋಜು ಚಾರ್ಜರ್ ಇತ್ತು ನಾ ಪುಂಡು ತೀರಿಯಾರೆ ಓ ಒಳ್ಳೆ ಇಪ್ಪಣತೆ ಎಂದು ಪಿನ್ ಸ್ವಿಚ್ ಮಾಡ್ಲಿ ನಿತ್ಯ ಚಾರ್ಜ್ ಆವೋದುಂಡು ಒಂಜಿ ಗುಟ್ಟಿ ಕಮ್ಮಿ ಉಂಡು 4 ಗುಟ್ಟಿಡು ಒಂಜಿ ಗುಟ್ಟಿಡು 20 ಕಿಲೋಮೀಟರ್ ಹೋಪಣಿಗೆ 20 40 60 80 ಕಿಲೋಮೀಟರ್ ಟೋಟಲ್ ಮುಲ್ತುರ್ದು ಕುಡ್ಲಾಗ ಸರಿ ಆಪುಂಡು 40 ಕಿಲೋಮೀಟರ್ ಬೇರೆ ಬರಿಯರ್ 40 ಸರಿ ಆಪುಂಡು ಆಲ್ಮೋಸ್ಟ್ ತೂಕ ಅರ್ಧಡ್ ಕೈ ಕೋರ್ಪುಂಡ ಅತ್ತು ಹೋದ್ ಬರೋಳಿ ಅಂದ್ ಹೋದ್ ಬರೋಳಿ ಅಂಚ ಕುಡ್ಲಾಗ ಜಿಂಜ ಕುಡ್ಲಾಡ್ ತಿರ್ಗೇರಿತ್ತಿಂಡ ಆಪುಜಿ ಇಜಿಂದ ಆಪುಂಡು ಚಾರ್ಜ್ ಆವೋದುಂಡು ಒಂಜಿ ಕುಟ್ಟಿ ಚಾರ್ಜ್ ಯಾರೆ ಒಂಜಿ ಅರ್ಧ ಗಂಟೆ 3/4 ಗಂಟೆ ಬೋಡಾವು ಆತಂಟೆ ನನ್ನ ಮೊಬೈಲ್ನ ಚಾರ್ಜ್ ಇದಿಪ್ಪೆ ಮೊಬೈಲ್ ಕಮ್ಮಿ ಉಂಡು ಚಾರ್ಜ್ ಲಾಗ್ ಮಾಡ್ಕೊಡತ್ತೆ ಸೊ ಮೊಬೈಲ್ ಚಾರ್ಜ್ ಇದಿಪ್ಪೆ ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಏನ್ ಚೋಲ್ಲರ್ ಮಾತೆಲ್ಲ ಏನು ಹುಷಾರಲ್ಲ ಇತ್ತ ಕುಡ್ಲಾಗ ಪಿದಡ್ನೆ ಚಾರ್ಜ್ ಆವನುಂಡು ಗಾಡಿ ಚಾರ್ಜ್ ಆತುಂಡು ಫುಲ್ ಬಲೆ ಚಾರ್ಜ್ ಫುಲ್ ಆತುಂಡು ಇತನ ಆಫ್ ಮನ್ಪುಣೆ ಆಫ್ ಮಂತ್ ಐ ಕೂಡ್ಲೆ ಪೋರ್ಚ್ ಬಂತಾರೆ ಪಪ್ಪ ಒಂಜಿ 10 ಮಿನಿಟ್ ಗ್ಯಾಪ್ ಕೊರ್ದು ಬುಕ್ಕ ಸ್ಟಾರ್ಟ್ ಮಾಡ್ಕೊಡಿಗೆ ಗಾಡಿನ ಅಂಚೆ 10 ನಿಮಿಷ ಆಯಕ ಪಿದಾಡ್ನೆ ಆರ್ದರ ನೆನಪಾಂಡಪ್ಪೆ ಕತೆ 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 ನೆನಪಾಂಡ ಕತೆಲ್ಲ ನೆನಪಾದಿ ಮಗ ಆಯ್ನಾತು ಮೂಲ ಸೇರ್ನೆಂದು ಚಾ ಪರ್ದು ಪೋತೀರಿ ಚೂರ ಕಡೆ ಪೋತೀರಿ ನಾ ಅಂಕ ಕುಡ್ಲಾಗ ಬಯರುಂಡಪ್ಪೆ ಅಂಗಡಿಗೆ ಡ್ರೆಸ್ ಆವಡಿತ್ತು ಜಾತ್ರೆ ಅಂದ್ ಅಂತ ಮುಗಿಯು ಮಗ ಮತ್ತೆ ಮುಗಿಯಪ್ಪ ಜಾತ್ರೆ ಮಾತ್ರ ತೆಪ್ಪೇರು ಮಲ್ಲ ಮಲ್ಲಾಕ್ಲಾಗ್ತದೆ ಪಾಪ ತಾಕ್ಲಿ ಮಲ್ಲ ಮಲ್ಲಾಕ್ಲಿ ಮಲ್ಲ ಮನ್ಪಾವ್ದಿರ ಪೇಂಟಿಗೆ ಒಪ್ಪಿರತ್ತೆ ಒಂದು ಜೋಕುಲು ಮಾತ ಚಾಬರಿಯಾನ ಚಾಬರಿ ಈರ್ ಬರಿಯಾರ ಆಯ್ತಾ ದೋಸೆ ಚಾ ಬರ್ಪಾರಪ್ಪೆ ಬಲಿ ಚಾರ್ಜರ್ ಕೊರ್ಲಿ ಬಾಕಿ ಅಣ್ಣ ಮಿನಿ ಕುಡ್ತ ಮುಗಿಎರಡು ಮಿನಿ ಪಂಡ್ರೆ ಬಜ್ಜಿ ಕೊರ್ಲಿ ಚಾರ್ಜರ್ ಕೊರ್ಲಿ ಫೈನಲಿ ಎತ್ತೆ ರೀಚ್ ಆಯ ಕುಡ್ಲ ಅದೇ 4 ಗುಟ್ಟಿಡು ಒಂಜಿ ಗುಟ್ಟಿಗೆ ಅಲ್ಲಿ ಆಂಡ್ ನಲ್ಲ ಮೂಜಿ ಕುಟ್ಟಿ ಉಂಡು ಕರೆಕ್ಟ್ ಆಪುಂಡು ಒಂದು ಮೇಲದ ಕುಟ್ಟಿ ಆಂಡ್ ಆಲ್ಮೋಸ್ಟ್ ನಾನೊಂಜಿ 1 ಕಿಲೋಮೀಟರ್ ಖಾಲಿ ಆಪುಂಡು 2 ಕುಟ್ಟಿ ಇಲ್ಲಡೆ ಬೇರೆ ಸರಿ ಆಪುಂಡು ಇತ್ತೆ ಆಂಡ್ ಬಂದರ್ಗೆ ಬತ್ತೆ ಗಾಡಿ ಮುಳು ಉಂತೆ ಸೇಫ್ ಜಾಗ ಒಂದು ಬಂದರ್ಗೆ ದಯ ಬತ್ತನೆ ಅಂತ ಪಂಡ ಮುರಣಿ ಪಪ್ಪ ಕುಡ್ಲಾಗ ಬತ್ತಿತ್ತೇರತ್ತೆ ಅಪ್ಪಾಗ ಕೆಲವು ಐಟಮ್ ಬಿಲ್ಲು ಪಾಡ್ದಿತ್ತೇವೆ ಅವು ಗತೋನಿಯರ ಬಾಕಿ ಆತನಿಗೆ ಏನು ಗತೋನಿಯರ ಬಂದೇವೆ ಚಾನ್ ಬತ್ತೆ
ಮೂಲು ಫುಲ್ ಗಾಡಿ ಬರೋಂದೇ ಉಪ್ಪುಂಡು ನಡತೊಂದು ಬೇರೆ ಬಾರಿ ಬಂಗ ಹಾಕೊಂಡು ఒక డ్రై ఫ్రూట్స్ ಪೂರ ಮೂಲು ಹೋಲ್ಸೇಲ್ ರೇಟ್ ಐತೆ ತಿಕ್ಕ ಕಮ್ಮಿಗೆ ತಿಕ್ಕೊಂಡಿಗೆ ಒಂಜಿ ಗಂಟೆ ಇಲ್ಲ ಎಂಕ್ಲ ಇಲ್ಲಲ್ಲಿಡ್ದು ಕುಡ್ಲಾಗ್ 10 ಗಂಟೆಗೆ ಇಲ್ಲಲ್ಲಿಡ್ದು ಪಿದಾಡ್ದೆ ಇತ್ತ 11 ಗಂಟೆ ಉಂಡು ಕರೆಕ್ಟ್ 11 ಗಂಟೆಗೆ ಇರ್ತದೆ ಫಾಸ್ಟ್ ಬರ್ತಾನೆ ಯಾನಿತ್ತ ಮಾರ್ಕೆಟ್ ರೋಡ್ಗೆ ಬತ್ತೆ ಕುಡ್ಲಾಡೊಂಜಿ ಪಾರ್ಕಿಂಗ್ ಮಲ್ಲ ಸಮಸ್ಯೆ ಏನೈತೆ 2 ವೀಲರ್ ಗಂಡಲು ಓಕೆ 4 ವೀಲರ್ಗೆ ಬಾರಿ ಬಂಗ ಯಾನು ಕುಡ್ಲಾಗ ಬತ್ತೆ ಮೂಲೆ ಉಂತವನೆ ಗಾಡಿನು ಕಾರೆಲ್ಲ ಮೂಲೆ ಉಂತವನೆ ದಾಗಿ ನನ್ನ ಪಪ್ಪನ ಗುರ್ತದ ಅಂಗಡಿ ಅವು ಅಲ್ಲ ಕೊಂತ ಧೈರ್ಯ ಬರ್ಕೊಂಡು ಮೂಲು ಉಂಟಾಟ ಸೊ ಇತ್ತೇನು ಮಾರ್ಕೆಟ್ ರೋಡ್ ಡೇ ಡ್ರೆಸ್ದ ಅಂಗಡಿಗೆ ಹೋಗಿಲ್ಲ ಹೆಂಗೊಂದ್ರೆ ಮೆಟೀರಿಯಲ್ ಹೊಡಿತಾನೆ ಅಂಗಡಿಗೆ ಬಲೆ ಹೋಯ್ ದಾಯ್ತ ದೊಂಬು ದಾಯ್ತ ರಸ್ ನಡತೊಂದು ಪೋಯರ್ನೆ ಪೋಡಿಗೆ ಹಾಕೊಂಡು ಗಾಡಿ ಬರೋಂದೇ ಉಪ್ಪುಂಡು ಇತ್ತ ಜಾಸ್ತಿ ಆನ್ಲೈನ್ ಐತೆ ಫ್ರೂಟ್ಸ್ ವೆಜಿಟೇಬಲ್ಸ್ ಕ್ಲೋತ್ಸ್ ಪೂರ ಆನ್ಲೈನ್ ಶಾಪಿಂಗ್ ಪೂರ ಆನ್ಲೈನ್ ಇರುತ್ತೆ ಮಿಕ್ಕಲ್ ಮಾತ ಪಾಪ ದಾಯ್ತ ಅನ್ಕೊಡು ಇಂಚ ಪೂರ ದಿತ್ತಿನ ಮಕ್ಳಿಗೆ ಒಂದು ಸಪೋರ್ಟ್ ಮಂತಲ್ಲ ಹಾಕೊಂಡು ನಮ್ಮ ಮಕ್ಳಿಗೆ ಒಂದು 1/4 ಗಂಟೆ ಬರ್ತೇವೆ ಆಯ್ತಾ ಥ್ಯಾಂಕ್ಸ್ ಬರ್ತೇನೆ ಪೂರ ಬೇಲೆ ಆಡಿತ್ತೆ ನಾನು ಹೋಟೆಲ್ಗೆ ಹೋಗಿಲ್ಲ ಆಯ್ತಲ್ಲ ತಿನ್ಕ ಬಂದದ್ದು ಅಂಡ್ ಮಧ್ಯಾಹ್ನ 2 ಗಂಟೆ 16 ಕರಿಂಡು ಹೋಯ್ ಯಾನಿಕ್ಲೆಗ್ ರಿಷಬ್ ಶೆಟ್ಟಿಂಗ್ ತೋಜಾವೆ ಫುಲ್ ಬ್ಲಾಕ್ ಯಾನಿಂಚ ಪೋಪುಣ ಇತ್ತ ನೇಟೆ ಗಾಡಿ ದೆಪ್ಪುಣ ಇಂಚ ಓ ಮೈ ಗಾಡ್ ಫುಲ್ ಬ್ಲಾಕ್ ಏಪಲ ಇಂಚನೆ ಮೂಲು ಹೊರ ಕಾರ್ಡ್ ಬತ್ತನ ಮಂಡೆ ಚಾದ ಪೋಪುಂಡು ಹೊರ ಮುಲ್ತು ಪಿದೈ ಪೋಯಿಂದ ಅಪ್ಪುಂಡು ಮೇನ್ ರೋಡ್ ಬೋಂಡ ಯಾವುದು ಆತು ಸಾಕಾದ ಪೋಪುಂಡು ಹೊರ ಕಾರ್ಡ್ ಬರ್ಪೇನೆ ಅಂಗಡಿಗೆ ಸಾಮಾನು ಬೋಡಿತಾನೆ ಎಲ್ಲ ಮುಪ್ಪಲ್ಲ ಲಾಕ್ ಡೌನ್ ದಪ್ಪಾಗ ಸರಾಗ ಕಾರ್ಡೇ ಬರೋಂದಿತ್ತನೆ ಟೆನೆಟೆ ಪೋಪೇರ್ ತುಳಿ ರಿಷಬ್ ಶೆಟ್ಟಿ ಲಕ್ಕನೇ ತೋಜುವೆ ರಿಂಕ್ ಫಸ್ಟ್ ಟೈಮ್ ಬಂದಾಗ ಹಿಂಗ ಶಾಕ್ ಅಂಡ್ ಆಲ್ಮೋಸ್ಟ್ ರಿಷಬ್ ಶೆಟ್ಟಿ ಲಕ್ಕ ತೋಜುವೆ ರಿಂಕ್ ಒಂಜಿ ಟೈಮ್ ಬಿರಿಯಾನಿ ನನ್ನ ಫೇವ್ರೇಟ್ ಆದಿತ್ತಲ್ಲ ಇದೆಲ್ಲ ಫೇವ್ರೇಟ್ ಇಲ್ಲಾಗ ಬರ್ತೇನೆ ಬಿರಿಯಾನಿ ತಿನ್ನಂದ್ರೆ ಪೋಂದೆ ಜಾಗ ಇದೆಲ್ಲ ಇಷ್ಟನೇ ಆತಿಸಿ ಒಮ್ಮೆ ನನ್ನ ಫೇವ್ರೇಟ್ ಯಾನ ಕಬಾಬ್ ಆರ್ಡರ್ ಮಂತಾನೆ ಲಾಸ್ಟ್ ಟೈಮ್ ಎಲ್ಲ ತಿಂದಿತ್ತೆ ಸೂಪರ್ ಇತ್ತು ಸೈಜ್ ಲೆಲ್ಲಿ ಇತ್ತು ನಾನು ರಡ್ಡು ಪೀಸ್ ಬನ್ನೆ ಮೊಲ್ಲ ಲೆಗ್ ಪೀಸ್ ಕೊಡ್ತಿರಂದೆ ಸೊ ಯಾನೊಂಜಿ ಪ್ಲಾನ್ ಮಂತದೆ ಆಯ್ತಾ ಬಣ್ಣ ಏನೊಂಜಿ ಖಾಲಿ ಮನ್ಪೆ ನೀನು ಪಾರ್ಸೆಲ್ ಮನ್ಪೆ ಇಲ್ಲಾಡಿ ಯಾನ ಕಬಾಬ್ ಎಲ್ಲಿ ಬಂದ್ರೆ 2 ಪೀಸ್ ಆರ್ಡರ್ ಮಂತಾನೆ ಕಬಾಬ್ ತೂನಗನೆ ಪೋಡಿಗೆ ಅಂತ ಇಂಚಾಲ ಮತ್ತೆ ಒಂಜಿ ಪೀಸ್ ತಿಂದೆ ಒಂಜಿ ಲೆಗ್ ಪೀಸ್ ಇಂಜಿನಿಯರಿಂಗ್ ಆಯ್ಜಿ ಪಂಚ್ ಫುಲ್ ಆಣ ಅಂಚೆ ಪಾರ್ಸೆಲ್ ಮಂತ್ ಪತ್ತೊಂಡೆ ತಂಗಿ ಕಾಂಡು ಏನು ಪೋಂದುಲ್ಲೆ ಗಾಡಿ ತಡಿ ಗಾಡಿ ಸೇಫ್ ಅದುಂಡು ಹೆಲ್ಮೆಟ್ಲ ಉಂಡು ಓಕೆ ಬಸ್ಸಿಗೆ ಹಾಕ್ಬೋದಲ್ಲ ಒಂಜಿ ಕಟ್ಟನೆ ಫುಲ್ ಆಂಡ್ ಸ್ಟೇರಿಂಗ್ಗೆ ಕರೆಕ್ಟ್ ತಿರ್ಗಾರ ಪೂಜಿ ನಾನು ಒಂಜಿ ಕಟ್ಟುಂಡು ಅದು ನಾನು ಬಸ್ ಇಟ್ಟು ಪಾಟ್ರೆ ಪಂಡೆ ಸೋಮವಾರ ಇದು ಪಿದಾಡ್ನೆ ಗಂಟೆ ಒಂಜಾಂಡ್ ಹೋಯ್ ಫೈನಲಿ ಎಷ್ಟೇ ಇಲ್ಲ ರೀತಿ ಬ್ಲಾಗ್ ನೀಡಿಗೆ ಎಂಡ್ ಮಾಡ್ಕೊಂಡೆ ರಾಯದಪುರ ಕೊಣಕ್ಕೆ ಸೋಮವಾರದ ಬ್ಲಾಗ್ ಶೇರ್ ಮಾಡ್ತೇವೆ ಈ ಕಟ್ಟಡ ಈ ಬ್ಲಾಗ್ ನಿಮಗೆ ಪೂರ ಇಷ್ಟ ಆಗಿದ್ರೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್